ಟೈಮ್ಸ್ ಆಫ್ ಕುಡ್ಲ ಸಮಸ್ತ ವೀಕ್ಷಕರಿಗಳ ಸ್ವಾಗತ. ಯಾನು ವಶಿಷ್ಠರೈ ಕೋಡೆ ತಾರೀಕು ವರ್ಂಬ ದ್ವಿತೀಯ PUC ವಿದ್ಯಾರ್ಥಿಲೇನ ರಿಸಲ್ಟ್ ಪ್ರಕಟ ಆತನು. ಅಂಚನೆ ದಕ್ಷಿಣ ಕನ್ನಡಗ ಪ್ರಥಮ ಸ್ಥಾನ, ಉಡುಪಿಗೆ ದ್ವಿತೀಯ ಸ್ಥಾನ ಪಡೀತನು. ವೀಕ್ಷಕರೇ, ಇನ್ನಿತ ವಿಡಿಯೋಡು ರಾಜ್ಯಡ್ 7ನೇ ಸ್ಥಾನ, ಅಂಚನೆ ಜಿಲ್ಲೆಡ್ 5ನೇ ಸ್ಥಾನ, ಅಂಚನೆ ಇಬೇರ್ನ ಕಾಲೇಜ್ಡ್ 1ನೇ ಸ್ಥಾನ ಪಡೆಯಿನಂಚಿತ್ತಿನ ವಿದ್ಯಾರ್ಥಿನಿ ಅಂಜಲಿ ಆರ್ ಐ ನಮ್ಮೊಟ್ಟಿಗೆ ಉಳ್ಳೇರು. ನಮಸ್ತೆ ಅಂಜಲಿ. ನಮಸ್ತೆ. ಈರೆಗಿತ್ತ ಇತ್ಮತ ಸ್ಥಾನಮಾನ ಸಿಕ್ಕುದುಂಡು ಎಂಚ ಒಂದುಂಡು ಈರೆಗ್ ಎಕ್ಸ್ಪೆಕ್ಟ್ ಮಿನಿಮಮ್ ಅಂತಿತ್ತಾರ? ಮಸ್ತ್ ಖುಷಿ ಅಂಡ್ ಈತ್ ಎಕ್ಸ್ಪೆಕ್ಟ್ ಮಾಂತಿತ್ತಿಜಿ ಅವಳ ಕೂಡ ಸ್ಟೇಟ್ ರ್ಯಾಂಕ್ ಬಯ್ಯ ಗೊತ್ತಾನಾಗ ನಿಜವತ್ತು ಮಸ್ತ್ ಖುಷಿ ಅಂಡ್ ಇಲ್ಲ ಪೇರೆಂಟ್ಸ್ ಮತ್ತೆ ರಿಯಾಕ್ಷನ್ ಎಂಚಿತ್ತಿನಿ ಪೂರಕ್ಲೆಗ್ಲ ಮಸ್ತ್ ಖುಷಿ ಅಂಡ್ ಅಜ್ಜಿ ಫನಗ್ಲಾಕ್ಲ ಮಸ್ತ್ ಖುಷಿ ಪಡೆಯಿರು. ಇರ ದೆತೊಂದಿನಂಚಿತ್ತಿನ ಕಾಂಬಿನೇಷನ್ ಸೈನ್ಸ್ PCMC ನನ್ನ ಆಗಿನ ಫ್ಯೂಚರ್ ಪ್ಲಾನ್ ಅದಲ್ಲುಂಡಿ CET ಬರೆತ್ ಕಂಪ್ಯೂಟರ್ ಸೈನ್ಸ್ ಜನ ಆರ್ಟಿಫಿಷಿಯಲ್ ಇಂಟೆಲಿಜೆನ್ಸ್ ಇಂಜಿನಿಯರಿಂಗ್ ಮಾಡ್ಪಡೊಂದುಲ್ಲ. ಈ ಸೈನ್ಸ್ ಫೀಲ್ಡ್ ಹೋಗ್ತಾರೆ ನೆಕ್ಕದಲ್ಲ ಈರ್ನ ಇಂಟ್ರೆಸ್ಟೆಡ್ ಹೋಗ್ತೀನಿ ನೆತ್ತೆ ಇಲ್ಲದಲ್ಲ ಫೋರ್ಸ್ ಮಿನಿಮಲ್ ದಿತ್ತಾರೆ ನೆಕ್ಕೆ ಹೋಡು ಇಜಿ ಫೋರ್ಸ್ ಎಲ್ಲ ಇತ್ತಿಜಿ ಬೈ ಚಾಯ್ಸ್ ಯಾನ ಅವೈದತ್ ಅಂತೀನಿ. ಸರಿ ಅಂಜಲಿ, ಕಂಗ್ರ್ಯಾಚುಲೇಷನ್ಸ್ ಅಂಡ್ ಆಲ್ ದ ಬೆಸ್ಟ್ ಫಾರ್ ಯುವರ್ ಫ್ಯೂಚರ್.